ಪರಿಸರಡು ಶಾಲದ ಎದುರುದ ಇಲ್ಲದ ಕಾಂಪೌಂಡ್ ಗೋಡೆ ಜರಿದು ಬೂರ್ನಡೆಗ್ ಕುಂಪಲ ಮೂಜಿಕಟ್ಟೆ ಉಲೈ ಪರಿಸರಡು ಅರ್ಧ ಕಟ್ಟದಿತ್ತಿನ ಇಲ್ಲೊಂಜೆತ ಗೋಡೆ ಜರಿದು ಕೈತಲ್ದ ಶ್ರೀಮತಿ ಜಯಂತಿಯರ್ನ ಇಲ್ಲಗ್ ಅಪಾಯ ಆಯಿನ ಜಾಗೆಗ್ ಅಂಚನೆ ಮೂಜಿಕಟ್ಟೆದ ಗುವೆಲ್ ಕೆದುತ ಸಮಸ್ಯೆದಡೆಗ್ ಶಾಸಕರು ಸಭಾಪತಿಲು ಯುಟಿ ಖಾದರ್ ಗುರುವಾರ ಭಯಗ್ ಭೇಟಿ ಕೊರಿಯರು. ಕುಂಪಲ ಶಾಲದ ಎದುರುದ ಇಲ್ಲದ ಕಾಂಪೌಂಡ್ ಗೋಡೆ ಕರಿ ಐತಾರ ಬತ್ತಿನ ಬರ್ಸಗ್ ಜರಿದು ಬೂರ್ದುಂಡು. ಇಲ್ಲದಕ್ಲಿನ ಭಂಗ ತೆರೆದು ಸ್ಥಳೀಯ ಪ್ರಮುಖರು ದಿನೇಶ್ ಕುಂಪಲರನ ಮುತುವರ್ಜಿಡು ಸಭಾಪತಿಲು ಕಾಂಪೌಂಡ್ ಗೋಡೆ ಜರಿದ್ನೇನು ವೀಕ್ಷಣೆ ಮಲ್ತದು ಇಂದಕ್ ಆಪಿಂಚಿ ಪರಿಹಾರ ಕಾರ್ಯ ನಡಪಾವಲಕ ಸೂಚನೆ ಕೊರಿಯರು. ರಸ್ತೆ ಮದಿ ಜರುಗು ಬಿದ್ದಂತೆ ಮಾಡಬೇಕು, ಕೊಡುವುದಿಲ್ಲ. ರಸ್ತೆ ಮದಿ ಜರುಗು ಬಿದ್ದಂತೆ ಮಾಡಿ ಅಂಚನೆ ಕುಂಪಲ ಮೂಜಿಕಟ್ಟೆದ ಉಲಾಯಿ ಪರಿಸರಡು ಉಪ್ಪುನ ಶ್ರೀಮತಿ ಜಯಂತಿಯರ್ನ ಇಲ್ಲಡಲ ಭೇಟಿ ಕೊಡ್ದು ಕೈತಂಡು ನಿರ್ಮಾಣ ಆವೊಂದುಪ್ಪುನ ಇಲ್ಲದ ಗೋಡೆ ಕಲ್ಲು ಮಣ್ಣು ಜರಿದು ಬೂರ್ದು ಅಪಾಯದ ಪರಿಸ್ಥಿತಿಯನ್ನ ಅವಲೋಕನ ಮಲ್ತೇರು. నాయలు గూడు నాయలు గూడు అటు నాయుడు ಧರ್ಮೇಶ್ ಬೊಕ್ಕ ಅಮಿತಾ ದಂಪತಿಲನ ಇಲ್ಲು ನಿರ್ಮಾಣ ಹಂತಡುಂಡು. ಕರಿ ರಡ್ಡು ದಿನದ ಜೋರದ ಬರ್ಸಗ್ ಇಲ್ಲ ಬರಿತ ಗೋಡೆದ ಮಣ್ಣು ಕಲ್ಲು ಜರಿದು ಬೂರ್ದುಂಡು. ಕಲ್ಲು ಜರಿದು ಬೂರ್ನ ರಭಸಗ್ ಕೈತಲ್ದ ಜಯಂತಿಯರ್ನ ಇಲ್ಲದ ಸ್ಟೇರ್ ಕೇಸ್ಲ ಜರಿದನು. ತಂಕ್ಲು ರಡ್ಡು ಜೋಕ್ಲು ಸೇರ್ನಂಚ 5 ಜನ ಕೈತಲ್ದ ಕೋಣೆಡೆ ಜೆತದಿತ್ತ. ಅದೃಷ್ಟವಶಾತ್ ದಾಲ ಅಪಾಯ ಆತಿಜಿ ಆಡ ಇತ್ತೆ ಚರಿದ್ನೆನ್ ತೂನಗ ಪೋಡಿಗೆ ಆಪುಣು ಅಂಚಾದ್ ಇಲ್ಲ ಬರಿತ ಶೆಡ್ ಜೇತೊಂದುಲ ಪಣದು ಇಲ್ಲದಾರು ಶ್ರೀಮತಿ ಕವಿತಾ ತೆರಿಪಾದ್
ತಂಕ್ಲನಿ ಇಲ್ಲಗ್ ತಂಕ್ಲೆಗ್ ರಕ್ಷಣೆ ಆಪಿಲಕ ಮಲ್ಪೊಡು ಪಂಡದ ಯುಟಿ ಖಾದರ್ಡ ವಿನಂತಿ ಮಲ್ತೊಂಡೆರು. ನೀರಿನ ಟೆನ್ಷನ್ ಇಜ್ಜಿ ಸರ್ ಎಂಕ್ ಇಲ್ಲದಲ್ಲ ಮಂಡೆಚ್ಚಿ ಇಜ್ಜಿ ಎಂಕ್ ಲೈನ್ ಜನ ಅವೇ ರೂಮ್ ಹಿಡಿಕಂತ ರಡ್ಡು ಜೋಪುಲು ಪ್ರಾಯದ ರಡ್ಡು ಯಾನು ಮೂಜಿರು ಟಿಂಗ್ಲಿಕ್ಕೆ ಅವೆ ಅಸೆಟ್ ಅಂತ ಕಟ್ಟದ ಐಟುಲ್ಲ ಸರ್ ಅತ್ತ ಯಾನ್ ಅಕ್ಲಿಂದ ಊರ್ ನತ್ತು ಸರ್ ಅಂತ ಇಲ್ಲಿ ಪಂತ ಅಕ್ಲ ಗೋಡನೆ ಮತ್ತೆ ಅಕ್ಲ ಬಂದ್ಮೋಡು ನಕ್ಲತ್ತ ಎಂಕ್ಲೆಲ್ಲ ಹೆಣ್ಣು ವರ್ಷ ಗಾಡಿತಿನಿಂದ ಇಲ್ಲ ನನಗೆ ನಮ್ಮ ಬಾಳ ಬೆಂದು ಮಾಡ್ತೀವಿ ಇಂಕ್ಲಲ್ಲಿ ಇಲ್ಲಿ ಕಟ್ಟ ಕಂಪ್ಲೀಟ್ ಆಗಿ ಎಲ್ಲ ಅಕ್ಕ ಪತ್ರ ಇರ್ನ ಕಟ್ಟೆ ಇದೆ ಆ ಸುರುತ್ತ ಇರ್ನ ಕಟ್ಟಿ 7 ವರ್ಷ ಅಂತ ಅದ ತಕ್ಲಾರ್ನ ಮಾಮಿನ ಅದನ್ನ ಬಡಿತೀವಿ ಸೈಟ್ ಡೆವಲಪ್ ಪಂಡರ ಫೋನ್ ಮಾಡ್ತಾರ ನಂಬರ್ ಇದೆ ಕಂಪೌಂಡ್ ಕಟ್ಟನತ್ತ ಅವಕರ ಅವು ಯಾವತ್ತೇ ಸ್ಟ್ರೆಂತ್ ಕಟ್ಟೊಡ್ತು ಬಂದಾಗ ಅವದಾನ ಮಣ್ಣು ಇಪ್ಪುನತ್ತ ಬರ್ಸ ಬೂರ್ದಾನಾಗ ಈ ಬರ್ಸದ ನೀರ್ದ ವೆಯ್ಟ್ ಪೂರ ಮಣ್ಣಿಗೆ ಬೂರ್ದು ಆ ಮಣ್ಣದ ವೆಯ್ಟ್ ಫೋರ್ಸ್ ಕಳೆಯುದು ಈ ಕಂಪೌಂಡ್ ವೆಯ್ಟ್ ನೀರ್ದ ಫೋರ್ಸ್ ಮಣ್ಣದ ಫೋರ್ಸ್ ಆ ಫೋರ್ಸ್ ಬೇರೆ ಬೇರೆ ಇಲ್ಲ ಗ್ರಾಚಾರ ಇಂಥ ಮೇಲೆ ಬೈದಾರ ನಮ್ಮ ಬಿಯ ಬೈದಾರ ಮಲ್ಲದಲ್ಲ ಬರ್ತದೆ ಮಲ್ಪು ಇಂಜಿನಿಯರ್ ಬರ್ತೇನೆ ಅವಡಪ್ಪ ನಮ್ಮ ಎಲ್ಲ ಡ್ಯಾಮೇಜ್ ಎಲ್ಲ ತೋರಿಸ್ಬೋದು ಇದು ವಿ ಆರ್ ರಿಪೋರ್ಟ್ ಮಾಡೋದಕ್ಕೆ ಏನಿಲ್ಲ ಈ ವಾಂಜಿನ ರಾಯಬತ್ತು ರುಚು ಉಂಟು ಅಪ್ಪ ಈ ಹಿಂದೂ ರಿಪೋರ್ಟ್ ಮಂದು ಬಂದ ಈ ಪ್ರೈವೇಟ್ ಕಂಪೌಂಡ್ ಕೊಡಬೇಕು ಮನೆ ಡ್ಯಾಮೇಜ್ ಬಂದ ಮಾತ್ರ ಬರಾಬುಜಿ ಆಗಿ ಗೊತ್ತಂడి ఆయన కాసు పడకూడదు కొంచెం ప్రొసీజర్ ఉంది లేకపోతే ನೋಡ್ಕೊಂಡು ತಾಶಾದ ಪಾತ್ರ ನೋಡ್ಬೋದು ಪಂಡ್ರೆ ಪೂಜೆ ಬರ್ಸದ ಎಂಕ್ಲಿತ್ತೆ ಕಂಟಿನ್ಯೂ ಆರಣ್ಣ ಒಕ್ಕಿಲಿಜ್ಜೇರಿ ಸರ್ ಅಂಚೆ ಕರೆಂಟ್ ಪನ್ಪುನದ ಆರು ಗಟ್ಟಿದೆ ಕಟ್ಟಿದೆ ಆರು ಒಕ್ಕಿಲಿಜ್ಜೇರಿ ಎಂಕುಲ್ ನೈಟ್ ಈ ಐದು ಜನ ನೆಂಟು ಜಪ್ಪ ಸರ್ ನೈಟ್ ಈ ರೂಮ್ದ ಈ ಸ್ಟೇರ್ ಕೇಸ್ ಇಜ್ಜಿನಂಡ ಗೋಡೆ ದರಿದು ಉಳಿಗೆ ಬರ್ತೀನಿ ಸರ್ ಕಲ್ಲು ಸ್ಟ್ರಾಂಗ್ ಮಲ್ಪೋಡು ಕಟ್ಟಣ ಅತ್ತೆ ಒಂಚೂರು ಎಕ್ಸ್ಟ್ರಾ ಒಂದು 2 ಪಿಲ್ಲರ್ ಬಂದ ಒಂಚೂರು ಜಾಸ್ತಿ ಹಾಕ್ನತ್ತೆ ಏನು ಮಸ್ತ್ ಕಡೆ ಅಂತ ಹಾಲ್ ಇನಾಗ್ರೇಷನ್ ಪೋದಿತ್ತೆ ಜಲ್ಲಿಲ್ ನೈಟ್ ಏನ್ ಪೋದು ಬಂದ ಮತ್ತೆ ಕಂಪೌಂಡ್ ದೂರ ಮೂರು ಮರದ ನಾಗ ಬೂರ್ದು ಕಂಡ ನಿಂಗೆ ಅನುಭವ ಈ ಕಲ್ಲು ಕಟ್ಟ ಉಂಟು ಕಂಪೌಂಡ್ ಉಳ್ಕೊಂಡ ಈ ಮಣ್ಣದ ವೆಯ್ಟ್ ಇಪ್ಪುಂಡು ಈ ನೀರು ಬೂರ್ದಾನ ಉಂಡತ್ತೆ ಮಣ್ಣದ ವೆಯ್ಟ್ಲ ಈ ನೀರದ ವೆಯ್ಟ್ ಒಟ್ಟಿಗೆ ಅದಕ್ಕೆ ತಡೆಯುಚ್ಚಿ ತಪ್ಪೊಂದು ಹಾಕೊಂಡು ತಂಕ್ಲು ಬಾರಿ ಬಂಗಡು ಇಲ್ಲು ಕಟ್ಟೊಂದುಲ್ಲ ಇತ್ತೆ ಇಲ್ಲದ ಒಂಜಿ ಪುಡ ಜರಿದು ಇಲ್ಲು ಅಪಾಯಡು ಉಂಡು ತಂಕ್ಲೆಗು ಸೂಕ್ತ ಪರಿಹಾರ ಒದಗಾದು ಸಗಾಯ ಮಲ್ಪೊಡು ಪಣದು ಧರ್ಮೇಶ್ ದಂಪತಿಲ್ಲ ಯುಟಿ ಖಾದರ್ರೆಗು ವಿನಂತಿ ಮಲ್ತೊಂಡಿರು ಐಟಂಡ್ ಒಕ್ಕಿಲಿಚ್ಚಿ ಸರ್ ಆ ತರ ಪುನತ್ತು ನೆಟ್ಟಿಂಗ್ಲು ಉಲ್ಲ ಅಂದು ಏರೆಗ್ಲ ತೊಂದರೆ ಆತೆ ಅನ್ಪನ್ಪುನೆ ಏನದಲ್ಲ ಫಸ್ಟ್ ಫೆಬ್ರವರಿ ಇಂಜಿನ್ ಬದಲ ತೂವ ಇತ್ತೆ ನೆನ್ನೆ ಇತ್ತೆ ಸದಾ చెప్పాడు తెంద సడన్ పిద బర్సవన్నాగ ఉందాపు ఇది ముక్కలు సేఫర్ సైడ్ ఆర్ ఉండొచ్చు ఐదు దాదాపు ಒಂಜ ಮುಕ್ಕಳು ಸ್ಯಾಂಡ್ ಬ್ಯಾಗ್ ಜೋರು ನೂರು ಪೈದ ಗೋಣಿ ఉండొచ్చు ಐದು ರಡ್ಡು ಕಡತ ಸಮಸ್ಯೆ ವಿನಂತಿನ ತಾಳ್ಮೆಡು ಆಲಿಸಾಯಿನ ಯುಟಿ ಖಾದರ್ ನನ್ನ ಹೆಚ್ಚಿಗೆ ಸಮಸ್ಯೆ ಆವೊಂದಿಲ್ಲಕ ಪೊಯ್ಯ ಚೀಲದ ತಡಗೋಡೆನು ಮಲ್ಪಾವಲಕ ಸೂಚನೆ ಕೊರಿಯರು ಅಂಚೆನೆ ನಿರ್ಮಾಣ ಹಂತದ ಇಲ್ಲದಕ್ಲೆಗ್ ಸ್ಪಂದಿಸಾವಲಕ ಪರಿಹಾರ ಒದಗಾದು ಕೊರ್ಪಿಲಕ ಭರವಸೆ ಕೊರಿಯರು ಅವಳು ಬೇಸರ ಮಾಡಬೇಡಿ ಏನು ಬಂತ ಅದು ಇಂಜಿನಿಯರ್ ಬರಡು ವಿ ಎ ಬತ್ತ ರಿಪೋರ್ಟ್ ಬಂದೆ ಅಂದ ವಿ ಎ ರಿಪೋರ್ಟ್ ಬಂದು ಇಂಜಿನಿಯರ್
ಇಂಜಿನಿಯರ್ ಬಂದಾಗ ಈ ನೆತ್ತ ಬಂದ ಇಂದು ಆಗುತ್ತೆ. ಸ್ಥಳೀಯ ಪ್ರಮುಖರು ದಿನೇಶ್ ಕುಂಪಲ ರಡ್ಡು ಇಲ್ಲದಕ್ಲೆನೆಲ್ಲ ಸಮಸ್ಯೆ ತೆರಿಪಾದು ಇದಕ್ಕೆ ಸೂಕ್ತ ಪರಿಹಾರ ವ್ಯವಸ್ಥೆ ಒದಗಾವಲಕ ತೆರಿಪಾಯರು. ಸ್ಯಾಂಡ್ ಬ್ಯಾಗ್ ಉಂಡತ್ತೆ ಅವು ಸೆಟ್ ಮಾಡಿ ಒಂದು 4 ಇಂಚ್ ಉಂಟೆ ದಿಯೋಡು ಸೇಫ್ಟಿ ದಾಲಿತ್ತನಂಡ ಅದಲ್ಲ ಮಗ ಜಾಸ್ತಿ ಖರ್ಚಾಗ್ತದೆ. ಇಂಜಿನಿಯರ್ ಬರ್ತಿರತ್ತೆ ಎರಡು ದಾದನ್ ಲೈಕ್ ಸೊಲ್ಯೂಷನ್ ಉಂಡ ಇಂಜಿನಿಯರ್ ಬಂದ್ಪಲ್ಲ ಉಂದುವೆ ಪರಿಸರದ ಮೂಚುಕಟ್ಟದ ಕೆದು ಗೂವೆಲ್ದ ಸಮಸ್ಯೆದ ಬಗೆಟ್ಲ ಸ್ಥಳೀಯ ಪೊಂಚೋಲು ಯುಟಿ ಕಾದರೆಗೆ ತೆರಿಪಾದು ಕೈತಲ್ದ ಇಲ್ಲದಾಗ್ಲೂ ತಂಕ್ಲೆನ ಕುರ್ತೇನ್ ನೀರಿಲ್ಲ ಈ ಗೂವೆಲು ಕೆದುಕು ಬಿಡ್ಪೇರು ಇಂದ್ರೆ ಕೊಂಜಿ ಪರಿಹಾರ ಒದಗಾವಡು ಪಣದಕ್ಕೆ ಏನುಂಟಿರು ಎಲ್ಲ ಇಂಜಿನಿಯರ್ ಬರ್ಪೇರು ಕೆರೆ ಬೆಂಚ ಅಭಿವೃದ್ಧಿ ಮಾಡ್ಕೊಂಡು ಅಪ್ಪ ನಿಕ್ಕದ ಸ್ಕೆಚ್ ಮಂತದ ಐಕ್ ಆ ತೋಡು ಡೈವರ್ಟ್ ಅಪ್ಲಕ ನೀರು ಬಿಡ್ರತೆ ಈ ಸರ್ ಇಮೆತ ಮಾರ್ಗೊಂಡ ಗೌತಮ್ ನಕಲ ಲೈನ್ ದತೆ ಆ ಲೈನ್ ದೇನೆ ಈ ಮುಲ್ಪಜಿ ತೋಡು ಬರ್ಕೊಂಡು ಆಸೆ ಸೈಡ್ ಬರ್ಕೊಂಡು ನೀರು ಪೂರ ಕೆದುಕು ಕುರ್ತೇಲ್ ನೀರು ಬುಡಂದಿಲಕ ಸ್ಥಳೀಯ ಪಂಚಾಯತ್ಲೆಗೆ ತೆರಿಪಾದು ಕೆದುನು ಅಭಿವೃದ್ಧಿ ಮಾಲ್ಪುನ ಬಗೆಟ್ ಯುಟಿ ಖಾದರ್ ಸ್ಥಳೀಯರಿಗೆ ಭರವಸೆ ಕೊರಿಯರು. ಕೆಲಸ ಮಾಡ್ಕೊಡತ್ತ ಇಂಜಿನಿಯರ್ ಬರ್ಪೆ ಎಂಕ್ಲೆಲ್ಲ ವೈದ್ಯ ದಿಕ್ಕುದ್ರಿ ಇಂಜಿನಿಯರ್ ಬರ್ಪೆ ಮನೆ ಕೆರೆ ಇಂತ ಸರಿ ಮಾಡ್ಕೊಳ್ಳಿ ಸೈಡ್ ಕಟ್ಟಿಜಿ ಬಂದ ಇದು ಜರಿ ಉಂಟು ಸೈಡ್ ಕಟ್ಟದು ಬಂದು ಇದಕ್ಕೆ ಒಟ್ಟು ಗುಂಪಲದ ಇಡೀ ಗುಂಪಲದ ನೀರು ಅಲ್ಲ ಅದು ಎಲ್ಲ ಈ ಬಸ್ಸಲ್ಲಿ ತೊಂದರೆ ಐತಿ ಅದು ಬಾಕಿ ಟೈಮ್ ಕೂಡ ಹೋಗಿ ಸರ್ ಡೈಮಂಡ್ 50 ಇಂಚು ಯಾವ ಇಂಜಿನಿಯರ್ ಲೆದ ರೂಪಾಯಿ ಎಂಟು ಮನೆ ಐಡಿಯಾ ದಿಕ್ಕುಜಿ ಅಪ್ಪನ ಬತ್ತಾಯಿ ಕೊಂಚ ಪ್ಲಾನ್ ಮಾಡ್ಕೊಡು ಬರ್ತೇವಮ್ಮ ಹೇಗಿದ್ದೀರಿ ಎಲ್ಲ ನಿಮ್ಮ ಮನೆಯಲ್ಲಿ ಹಲೋ ಹೌ ಆರ್ ಯು